ಮಂಡೆ ಹಾಲಾಂಡ್ ಬ್ಲಾಗ್ ಮತ್ತೆ ಮಂಪೆರ ಮನಸ್ಸಲ ಒಂದಿದ್ದಾಂಡ್ ಅಂದ್ರೆ ಮರುಭೂಮಿಡು ನೀರು ತಿಕ್ಕನಾಗ ಏತು ಖುಷಿ ಆಗೋಣ ಅದು ಖುಷಿ ಆಗಿ ಅಕ್ಕ ಬರೀ ಅಂಜಿ ಪೊನ್ನು ಬಡಿಗೆ ಏನ ಪಲ್ಲೆ. ಹಲೋ ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್. ಎಂಚಲೂರು ಪುರಕುಲ ಬಾರಿ ಸಮಯದ ಬೊಕ್ಕ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ಬ್ಲಾಗ್ ಬಿಡೋದಿಲ್ಲ. ಪಂಡ ಗೊತ್ತೊಂದಿಕ್ಲಿಗೆ ಏನೊಂಜಿ ಜಾಬ್ ಚೇಂಜ್ ಮಂತೆ ಅಂಚ ಅದು ಜಾಬ್ ಚೇಂಜ್ ಮಂತ ಅದು ಜಾಬ್ ಜಾಯ್ನ್ ಆದಂಜಿ 2 ವಾರ 15 ದಿನ ಆಂಡ್ ಇಂಕ್ ಬೊಕ್ಕ ಜಾಯ್ನ್ ಆಗಿ ಬೊಕ್ಕ ಅಂತೆ ಹೊಸ ರೂಮು ಜಾಗೆ ಜನಕ್ಕಳು ಮತ್ತು ಸೆಟ್ ಆದ ಚೂರು ಬಂಗಾಂಡು ಅಲ್ಲಿ ಇತ್ತ ಓಕೆ ಸೆಟ್ ಆಗೋದಿಲ್ಲ. ಇಂಕ ನಾನು ದುಂಬದ ರೂಮ್ ಎಂಚ ಎತ್ತುಂಡು ಪಂಡ ಫ್ಲಾಟ್ ಅಂಚಾದ ಫ್ರೀ ಆಗುಂಟು ಮೂಲತೊಂಜಿ ಕ್ಯಾಂಪ್ ಲಕ್ಕ ಕ್ಯಾಂಪ್ ಎಟ್ಟುಂಡು ಸೂಪರ್ ಉಂಡು ಆತ ಮಲ್ಲ ರೂಮ್ ಇರ್ತದೆ ಒಂಜಿ ರೂಮ್ ಮಂಡೆ ಹಾಲಾಂಡು ಬ್ಲಾಗ್ ಮತ್ತೆ ಮಂಪೆರ ಮನಸ್ಸಲ ಆಗುಂಡು ಪೋಪೆ ವೀಕೆಂಡ್ ಏನು 12 ಪೋಪೆ ಅಲ್ಲ ಅವಳು ಪೋರ್ಲ ಹಿಂಗೆ ದಾಲ ಮನಸ್ಸು ಆಗುಂಡಿದ್ದಾಂಡು ಅಂಚ ನಿಕ್ಲೆ ಇನ್ಫಾರ್ಮೇಶನ್ ಜಸ್ಟ್ ಕೊರ್ರೆ ಅಂದಂಜಿ ಬ್ಲಾಗ್ ಮಲ್ತೀನಿ ಅಂಚ ಬೊಕ್ಕಂಜಿ ಇಂಕ್ ಮೂಲ ಬತ್ತಿ ಬಕ್ಕ ಏರ್ಲ ಊರ್ದಕ್ಕೆ ಬಂದು ಏರ್ಲ ಹೆಜ್ಜಾಂಡು ಒಂಚೂರು ಬಂಗಾಂಡು ಐ ಬೊಕ್ಕ ಒಂಜಿ ಏರ ಪಂಡೇರು ಒಂಜಿ ಮ್ಯಾಂಗ್ಳೂರಲ್ಲಿ ಉಳ್ಳೇದುಂದು ಅದಕ್ಕೆ ಪ್ರದೀಪ್ ಪೂಜಾರಿ ಅಂತ ಅದು ಬೆದದಾರು ಬರುವೇರು ಅಂತ ಬರ್ತಬೇಕು ಅದನ್ನೆಲ್ಲ ಮೀಟ್ ಮಾಡ್ಬೋನಿಕ್ಲಿಗೆ ಅದು ಬೊಕ್ಕದಾಲೆಜ್ಜಿ ಜಾಬ್ ಜಾಯ್ನ್ ಆತೆ 15 ದಿನ ಅಂಡ್ ಎಡ್ಡೆಡ್ ನಡ್ತದ ಒಂದು ಜಾಬ್ ತೊಂದರೆ ಹೆಜ್ಜಿ ಅದರಲ್ಲಿ ಗೊತ್ತೊಪ್ಪನಿಕ್ಲಿ ಓ ಕಂಪನಿ ಕಂದು ನನಗೆ ಪೋಸ್ಟ್ ಪಾಡ್ದಿತ್ತೆ ಎಡ್ಡೆಡ್ ನಡ್ತದ ಮನಿಕ್ಲ ಆಶೀರ್ವಾದ ಮತ್ತು ಎಡ್ಡೆಡ್ ಪೋಡ್ ಬಂದಂಜಿ ಏನೊಂದಿಲ್ಲ ಅಂಚೆ ಊರುಗಳು ಒಂಜಿ ಬರ್ಪುನ ಪ್ಲ್ಯಾನ್ ಇತ್ತಂದ್ರೆ ಸೆಪ್ಟೆಂಬರ್ ಅಂದು ತಿಂಗಳು ಆ ಬುಜಿ ನನಗೆ ಗೊತ್ತಜ್ಜಿ 6 ತಿಂಗಳು ಆಗ್ಬೇಕು ರಜೆ ಕೊರ್ಪೇರು ಬಂತೇರು ಪ್ರೊಫೆಷನಲ್ ಪೀರಿಯಡ್ ಆಗ್ಬೇಕ ಅವು ಕೊಂಡ ಬರುವೆ ಇದಿಂದ 1 ವರ್ಷ ಆಗ್ಬೇಕನೆ ತೂಕ ದೇವರಲ್ಲಿರು ಪಿರೋಜಿ ವಿಚಾರ ಎಂಕ್ ಒಂದು ಜಾಬ್ ಎಂಜೆ ದಿಕ್ಕಿನಿ ಪಂದನಿಗೆ ಎಲ್ಲೇ ಇನ್ಫಾರ್ಮೇಶನ್ ಅಂಕ್ ಬೇರೆ ದಿಕ್ಕಿನಿ ಲಿಂಕ್ಡ್ ಇನ್ ಪಂದೊಂಜಿ ಆ್ಯಪ್ ಉಂಡು ಮಾತ್ರ ಗೊತ್ತು ಬರ್ಪುಂಡು ಸೈಡ್ ಡಿಸ್ಪ್ಲೇಡ್ ಆ ಆ್ಯಪ್ ಥ್ರೂ ಒಂದು ನಮ್ಮ ಜಾಬ್ ರಿಲೇಟೆಡ್ ಒಪ್ಪುಂಡು ನಮ್ಮ ಜಾಬ್ ಪ್ರೊಫೈಲ್ದ ಮಾತ್ರ ರಿಲೇಟೆಡ್ ಆಯ್ತು ಪಾಡೋಲಿ ಇರ್ನ ರೆಸ್ಯೂಮ್ ಓಲ್ ಕಲ್ತು ಬೇಲೆ ಮಂದೊಂದು ಅದು ಕರೆಂಟ್ ಪ್ರೊಫೈಲ್ ಮಾತ ಅಪ್ಡೇಟ್ ಮಾಡ್ಕೊಳ್ಳಿ ಆಯ್ತು ಥ್ರೂ ಇಂಕೊಂಜಿ ಜಾಬ್ ಆಯ್ನಿ ಎಂಚ ಥ್ಯಾಂಕ್ಸ್ ಟು ಲಿಂಕ್ಡ್ ಇನ್ ಪನಲ್ಲಿ ನಾನು ಆ್ಯಕ್ಚುಲಿ ಊರು ಬತ್ತಿ ಬೊಕ್ಕ ಬತ್ತದಿಡೆ ಮೂಲು ಜಾಬ್ ಮನ್ಪುಗಂಜಿ ಪ್ಲ್ಯಾನ್ ಜಾಬ್ ನಾಡ್ಗಂದು ಪ್ಲ್ಯಾನ್ ಇತ್ತು ಬೇಟೆ ಸಡನ್ಲಿ ದಿಕ್ಕಂಡು ದೇವರ ದಯಟ್ಟು ತೊಂದರೆ ಇಜ್ಜಿ ಅಲ್ಪರ್ದು ಕೆಲವು ವಿಚಾರ ಎಡ್ಡೆ ಉಂಡು ಕೆಲವು ವಿಚಾರ ಹೊನೊಲ್ಲಿಕ್ಲಿ ಗೊತ್ತಾಗ್ಬಿಟ್ಟು ಕ್ಯಾಂಪ್ ತೊನಗನೆ ಅಪ್ಪ ಅವಳು 2 BHK ಫ್ಲ್ಯಾಟ್ ಇರ್ತದೆ 1 BHK ರೂಮ್ 1 BHK ಖಾಲಿ ರೂಮ್ ಮಾತ್ರ ಬಕ್ಕ ಕಾಮನ್ ಕಿಚನ್ ಉಂಡು ಬಕ್ಕ ವಾಶ್ರೂಮ್ ಮಾತ್ರ ಎಡ್ಡೆ ಉಂಡು ತೊಂದರೆ ಇಜ್ಜಿ ಅಂಚ ಅದು ಬೋಪಿನ ಬರ್ಪಿನ ಪೋಯರನೆ 1 ಗಂಟೆ ಬರ್ರನೆ 1 ಗಂಟೆ ಸಾಧ್ಯ ಉಂಡು ಇಂట్లో ಆಫೀಸದ್ದು ಟ್ರಾನ್ಸ್ಪೋರ್ಟ್ ಉಂಡು ಕಂಪನಿಯಿಂದ ಬೆಂಜದ ಗಾಡಿ ಉಂಡು ವ್ಯಾನ್ ಹಾಕಲ್ನ ವಿಯಾನ ಬಂದು ವ್ಯಾನ್ ಉಂಡು ವಿ ಕ್ಲಾಸ್ದ ಐಟ್ ಬರ್ಬೋನು ಪೋಪುನು ತೊಂದರೆ ಇತ್ತಿಂಚು ಸೆಟ್ ಆಂಡು ಮೈಂಡ್ ಫ್ರೀ ಆಂಡು ಒಂದೆ ಕೊಂಚ ಅದು ಎಂಕ್ಲ ಊರ್ದಾರ ಬೆದ್ದದಾರು ಬೆದ್ದದಾರು ಉಲ್ಲೇರು ಬತ್ತಿ ಬಕ್ಕಾರ ಮೀಟ್ ಮಾಡ್ಬೋಗ ಅದು ಬತ್ತಿ ಬಕ್ಕಾರ ಮೀಟ್ ಮಂದಿದಾರ ಪಾತೇರ್ಗ ಸುಖ ಆರ್ದಾಳ ಮಾದ ಪಾತೇರ್ಗ ಓಕೆ ಟೂರ್ ಕಾಪ್ಲೆ ನಮಸ್ಕಾರ ಅಪ್ಪಗೆ ಯಾನು ಪಂಡ ಯಾನು ಇಂಕ್ಲ ಊರ್ದಾರ ತಿಕ್ಕುವೇರು ಬಂದು ಆಂಡ ಅವ್ರು ಬಂದಾಗ ಭಾರಿ ಬಿಸಿ ಜನ ಮಾರ ಅವ್ರು ತಿಕ್ಕು ನೇಜರು ಈ ಅಪಾಯಿಂಟ್ಮೆಂಟ್ ಲೆಪ್ತ ಬತ್ತೇರು ಮೊಕ ಆಡಕ್ಕೆ ಆಗೊಂಡು ಮುನಿ ಎನ್ನ ಮೋನೆ ಸರಿ ಬರ್ಪುಜ ಮಾರ ಇಂಕ ಪಾತ್ರೆದು ಗೊತ್ತಿಜ್ಜಿ ಮಾರ ಯಾನ ಪಾತ್ರೆದು ಗೊತ್ತಿದ್ದನೇ ಬೈದಿನಿ ಇದೆ ಬೊಕ್ಕ ಬ್ಲಾಗ್ ಸ್ಟಾರ್ಟ್ ಬಂದು ಬೊಕ್ಕ ಇಂಚೆ ಮುಂದೆ ಕ್ಯಾಮರಾ ಇಂಚೆ ಬತ್ತೊಂದು ಪಾತ್ರೆದು ಅಂಚದು ಕೈತದ ಉಳ್ಳೇರು ಆರು ಮರ್ಸಿಡೀಸ್ ಬೆಂಜದ ಟಾಪ್ ಟೆಕ್ನಿಷಿಯನ್ ಇತ್ತೆ ಬ್ಯಾಂಗ್ಳೂರ್ ಇತ್ತರು ಇತ್ತೆ ದುಬೈ ಬೈದರು ಅಂತ ಕಾಸು ಬಂದ್ಬಿಡ ಒಂದು ಅಲ್ಲೇ ನಮಸ್ತೆ ನಮಸ್ಕಾರ ಟಾಪ್ ಟೆಕ್ನಿಷಿಯನ್ ನಾರ್ಮಲ್ ಟೆಕ್ನಿಷಿಯನ್ ಅಂಚದಾಲೈತಿ ನಾವು ಕೊಂಚ ಬಾರಿ ಖುಷಿ ನಮ್ಮ ದೀಚು ಬ್ಲಾಗ್ ದನಿಕಲ್ ಕೊಂಚ ಫಾದರ್ ಟೈಮ್ ಸ್ಪೆಂಡ್ ಮಾಡ್ಕೊಂಡು ಅಂಚಿನ ಅವಕಾಶ ಹಿಂಗೆ ದಿಕ್ಕಿಂಡು ನಮ್ಮ ಕ್ಯಾಮರಾದ ಎದುರು ಬರುವ ನಮ್ಮ ಬ್ಯಾಕ್
లాస్ట్ బెంచ్ స్టూడెంట్ స్టేజ్ ಬರೋ ದೂರ ನಮ್ಮಲ ದೂರನೇ ನಮ್ಮ ಸ್ಟೇಜ್ ಪೋಂದಿಜ್ಜಾಂಡು ಬೊಕ್ಕ ಎಂಕು ಇಡೆ ಬತ್ತಿ ಬೊಕ್ಕ ಎಂಕು ಮಸ್ತ್ ಏನು ಬೇಜಾರಿತ್ತೆ ಅಪ್ಪಗ ಒಂಜಿ ಜನ ಬಂದಿರು ಕುಡ್ಲದಾರ ಜೂಲ್ಲೇರು ಬಂದು ಅಪ್ಪಗ ಒಂಜಿ ಬಾರಿ ಖುಷಿ ಅಂಡು ಇನ್ನು ಬಂದ್ರೆ ಮರುಭೂಮಿಲಿ ನೀರು ತಿಕ್ಕನಾಗ ಏತು ಖುಷಿ ಆಗ್ಬೋದು ಅದು ಖುಷಿ ಅಂಡು ಸತ್ಯ ಅಂದು ಮಕ್ಕಳದ್ದು ನನ್ನ ಫ್ಯಾಮಿಲಿ ಒಳ್ಳೇದು ಮಾತ್ರ ಒಳ್ಳೇದು ನನ್ನ ಮೂಲೆ ಎಲ್ಲ ಜಾಣತ್ತೆ ಡಿಪ್ರೆಷನ್ ಬೇಕಾಗ್ತಾವ ಡಿಪ್ರೆಷನ್ ಆಗ್ತವೆ ಕಂಪ್ರೆಷನ್ ಒಂಚೂರು ಬೇಜಾರಿತ್ತು ರೂಮ್ ಮಾಡಿತ್ತು ಅಂಚ ಬಕ ಹನ್ನೆರಡು ಮಲ್ಲೆ ಈರ್ನ ಊರು ಹೋಗೋದು ಪಲ್ಲೆ ಮೆನ್ಷನ್ ಬಂದಿದೆ ಬಗನೆ ಪಲ್ಲೆ ನಮ್ಮ ಊರು ತುಳುನಾಡದ ಯುವಕ್ಕೆ ಮರುಭೂಮಿ ಬಂದ್ರೆ ಬೇರೆ ಮಾಡ್ತದಿಲ್ಲ ಅಂಚ ಮರುಭೂಮಿ ಇತ್ತು ದುಬೈಯಿಂದ ಸೊ ನಡ್ತದುಂಟು ಅಂಚ ದಾದ ಬಂದ್ರಿಂದ ಗೊತ್ತಜ್ಜಿ ಕ್ಯಾಮರಾ ಮೀನ್ ಆಫ್ ಮಾಡಿ ದಡಪಡ ಮಾತಾಡ್ತೀರಿ ಈಗ ಬೆದ್ದದಾಗ್ಲಿ ನಮಸ್ಕಾರ ಬರ್ಲಿ ಬೆದ್ದದಾಗ್ಲಿ ಅಂಚ ಅದು ಒಂಜಿ ಎಲ್ಲಿ ಮಟ್ಟದ ಬ್ಲಾಗ್ ಮಂತೀನಿ ಎಂಕ್ಲ ದುಬೈ ನೀರಿಗೆ ಎಂಚ ಬರ್ತೇ ಸಮಯ ಮಲ್ಲೆ ಫಸ್ಟ್ ಆರು ಬತ್ತು 2 ತಿಂಗಳು ಅಂಡ್ ಆರು 2 ತಿಂಗಳಕ್ಕ ಇಜ್ಜೇರು ಅದೊಂದು ದುಬೈ ನೀರು ಪರ್ದಲಕ್ಕ ದುಬೈ ತಿರ್ಗಿ ನೀರು ಪರ್ದು ಎಂಚ ಆಪೇರು ಅಂಚೆ ಒಳ್ಳೇರು ಆತ ಆಕ್ಟಿವ್ ಒಳ್ಳೇರು ಯಾನ್ 3 ವರ್ಷ ಅಲ್ಲ ಈ ಗಿಡ ಬಂದಾಗ ಗಿಡ ಹೊಸ ಎಕ್ಸ್ಪೀರಿಯನ್ಸ್ ಎಂಕ ಎಕ್ಸ್ಪೀರಿಯನ್ಸ್ ಇಜ್ಜ ನಮ್ಮ ಪುರ ತಿರ್ಗೊಂಡು ಬೇದೂರು ಬ್ಯಾಂಗ್ಳೂರು ಅಂಚ ಶೋ ಕಾಂಡು ಒಂಜಿ ಮೇರೆ ದಿಕ್ಕದು ಮೇರೆ ಆಮೆ ತರ ಮುರುಳ್ಳಿರು ಎನ್ನರು ಮೂಡು ಡೆಲ್ಲಿ ಇಲ್ಲಿ ಮೇರೆ ಬರ್ರ ಬಂಡೆ ಎಂಗೊಂದು ಪ್ಲಾನ್ ಇತ್ತುಂಡು ಅವು ನೆಕ್ಸ್ಟ್ ಬ್ಲಾಗ್ ಪಂತ ಅವು ಆಪಣದೂಕ ದಾಂಪರ ಇದು ಮನಸಂಡ ಆಡ ಮನಸಂಡ ಎನ್ನ ಚಪಾತಿ ತಿನ್ನಾಂಡು ಅಂಚ ಅದು ದಾದ ಮಾತಾಡುಂಡ ಇಂದುಲ ಬೆಂಜ್ ಪುನಿ ಒಂದು ಬ್ರಾಂಚ್ ಬೇತೆ ನಮ್ಮ ಬ್ರಾಂಚ್ ಬೇತೆ ನಮ್ಮ ಏರ್ಪೋರ್ಟ್ ಕೈತಲು ನಮ್ಮ ಬುಡ್ಜ ಕೈತಲು ಓಕೆ ಇದು ಮಾತ್ರ ವಿಶೇಷ ಉಪ್ಪಾಡು ಆಶೀರ್ವಾದ ಉಪ್ಪಾಡು ಬಕ್ಕ ಬೇರೆ ಅಂಜಿ ಪೊಣ್ಣು ಬಡಿಗೆ ಪಲ್ಲೆ ಪೊಣ್ಣು ಮಲ್ಲೆ ಬಂದರು ಅಪ್ಪ ನೀನು ಬ್ಲಾಗ್ ಎಣ್ಣೆ ಹೋಗ್ತಾನೆ ಪೊಣ್ಣು ಮಾತ್ರ ಬಡ್ಚಿಗಾರಿ ಅದು ಸುದ್ದಿ ಹೆಜ್ಜೆದು ಯಾವಾಯ್ತು ಸುದ್ದಿಗೆ ಹೆಜ್ಜೆ ಓಕೆ ಅಲ್ಲ ಮದುವೆ ಮಾಡಿಗಾರಿ ಬೇಗ ಬೇಗ ಮದುವೆ ಮಾಡಿಗೆ ಓಕೆ ಬಾಯ್ ಬಾಯ್ ಒಂಚೂರು ಮನಸ್ಸು ಖುಷಿಯಾರ ಮಾತಾ ತೆಲ್ತಾ ಫಸ್ಟ್ ಆಫ್ ಆಲ್ ಆರ ಅಣ್ಣಗೆ ಗೊತ್ತಾಗ್ಬಿಡುತ್ತೆ ಮದ್ಮೆ ಆಸೆ ಒಂದುಂಡರಿಗೆ ಬೇಗರಿಗೆ ತೂಲೆ ಎನ್ನ ಮಿತ್ತು ದೂರ ಉಲ್ಟಾ ಬಂದ್ಬುನಿ ನೆನಪದಿಲ್ಲೇ ರಂಜು ಪೊಣ್ಣು ಬಡಿಗೆ ಪ್ರದೀಪ್ ಪೂಜಾರಿ ಓಕೆ ಬಾಯ್ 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 ಬಾಯ್